ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿಗಲೆಗ್ ಬಿಗಿನರ್ಸ್ ನಗಲೆಗ್ ಒಂಜಿ ರೆಸಿಪಿ ಪನ್ನೊಂದುಲ್ಲೆ ಮೋದಕ್ ಮಲ್ಪುನ ಅಂಚೆನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋ ತೂಂದುಲ್ಲಾರ ಅಗುಲು ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇತ್ತೆ ಒಂದೇನು ಎಂಚ ಮಲ್ಪುನ್ ಪನ್ಪೆ ಒಂಜಿ ಕಡಾಯಿ ದೀತೆ ಅನಿತೆ ಕಡಾಯಿ ಒಂಚೂರು ಬೆಚ್ಚಾವಡು ಏರ್ ಫಸ್ಟ್ ಟೈಮ್ ಮಲ್ಪುರತ್ತೆ ಯಾಕಲಿಗೆ ಒಂದು ಈಸಿ ಮೆಥಡ್ ಏನು ಪಂದು ಕೊರೊಂದುಲ್ಲೆ ನೆ ಕೊಂಚ 2 ಚಮಚದಾತೆಯನ್ನು ನೆಯ್ಯಿ ಪಾಡೊಂದುಲ್ಲೆ ಏನೊಂದು ಜಾಸ್ತಿ ಕ್ವಾಂಟಿಟಿ ಇಡ್ಲಾಗೆ ತೊಂದುಜಿ ಜತ್ ಮಸ್ತ್ ಈಜಿ ಆತಿನ ರೆಸಿಪಿ ನಿಗಲೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಇತ್ತೆ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ತುಲ್ಲೆ ಇತ್ತೊಂದೇನು ಫ್ರೆಶ್ ಕಾಕೋನಟ್ಗೆ ತೊಂದಿನಿ ಫ್ರೆಶ್ ತಾರಾಯಿ ಪಂಡ ನಮ್ಮ ಉಡೆತದ ಅದಾಗದಾನೆ ಯೂಸ್ ಮಲ್ಪುನಂಚಿತ್ತಿನ ಆಯ್ತಾ ಮಿತ್ತದ ಪೂರ ಕಪ್ಪು ಕಲರ್ ಕಾವು ಪೂರ ಗೆತ್ತದು ಸಣ್ಣ ಮೂರ್ದು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ತೊಂದಿನಿ ಅಂಚದೊಂದು ತಿಳಿಯೋದು ಪಸೆ ಪಸೆನೇ ಉಂಡು ಮತ್ತು ಮಿಕ್ಸಿ ಜಾರ್ದೇನು ಪೂರ ಪಾಡ್ದಿಗೆ ತೊಂವೆ ಮತ್ತು ಪೂರ ಪಾಡ್ದಿಗೆ ತೊಂಡೇನು ಇತ್ತೆ ಒಂದೇನು ಸ್ಲೋ ಫ್ಲೇಮಡು ಚೂರು ಫ್ರೈ ಮಲ್ಪೋಡು ಇತ್ತೆ ಪಂಡ ಒಂದು ಜಾಸ್ತಿ ಪಸೆ ಪಸೆ ಉಂಡು ಹೆಚ್ಚಿನ ನೆಕ್ಕಲು ಡೆಸಿಕೇಟೆಡ್ ಕೊಕೊನೆಟ್ ಕಂತ ಮಲ್ಪು ಹೊರಡಂಡ ಅವು ಲಾಪುಂಡು ಒಂತೆ ಫ್ರೈ ಮಲ್ತೊಂಡೆ ಒಂದೇನು ಇತ್ತೆ ನೆಕ್ ಸಕ್ಕರೆ ಪಾಡೊಂದುಲ್ಲೆ ಮುಂಚೆ ಆಜಿ ಚಮಚದಾತ್ ಪಾಡ್ವೆ ಏನು ಊಲೇನೊಂದು ಮೆಜರ್ಮೆಂಟ್ ಕಪ್ಪುಡ್ದಲ್ಲ ಪಾಡ್ದಜಿ ತಾರಾಯಿಲಾತೆ ಕಿಂಜ ಸೈಜ್ದ ಒಂಜೇ ತಾರಾಯಿಗೆ ತೊಂದಿನಿ ದೇಪಡ ಫಸ್ಟ್ ಟೈಮ್ ಮಲ್ಪುನಗಳು ಒಂಜಾತ್ ಮಲ್ತೊಂಡಲ್ಲ ನಮಕ್ ಅಂದಾಜಿ ಬರ್ಪುಜಿ ಬೊಕ್ಕ ಹೆಚ್ಚು ಕಮ್ಮಿ ಆಪುಂಡು ಐಕ್ ಅದೇ ಅನ್ನಿಗಲ್ಲಿಗೆ ಸಿಂಪಲ್ ಅದೊಂದು ಪಂದು ಕೊರೊಂದುಲ್ಲೆ ಇತ್ತೆ ಒಂಜಿ ವೇಳೆನಿಗಲ್ಲಿ ಸಕ್ಕರೆ ಅಂದಾಜಾಜಿ ಪಾಡ್ನೆ ಹೆಚ್ಚು ಕಮ್ಮಿ ತವರ ಚೆಕ್ ಮಲ್ತುಲೆ ಚೂರು ಟೇಸ್ಟ್ ಮಲ್ತುಲ್ಲೆ ಅದ ಗೊತ್ತಾಪುಂಡು ದೀಪೆ ಇಯವ ಅತ್ತು ನನ್ನಂತೆ ಬೋಡಂದ ನಿಗಲು ಎಕ್ಸ್ಟ್ರಾ ಸಕ್ಕರೆ ಪಾಡೋನಲ್ಲಿ ಯಾನೊಂಜಿ ಆಜಿ ಸ್ಪೂನ್ ದಾತ್ ಪಾಡೊಂದೆ ಮತ್ತೆ ಸಕ್ಕರೆ ಸರಿ ನೀರಾವಡು ನೆಟ್ ಪೊಡಿ ಸಕ್ಕರೆ ಮಲ್ತದ್ಲ ನಿಗುಲು ಪಾಡೋಲಿ ಮತ್ತೆ ಚೂರು ಪೇರ್ ಪಾಡೊಂದುಲ್ಲೆ ಅನ್ನಕ್ಕೆ ಒಂಜಿ 2 ಸ್ಪೂನ್ ದಾತ್ ಪೇರ್ ಪಾಡೊಂಡೇನು ಪೇರ್ ದಾಯ ಪಾಡ್ನಿ ಬಣ್ಣ ಅಂತೆ ಪಸೆಲ್ಲ ಹಾಪುಂಡು ಸಕ್ಕರೆ ಬೇಗ ಮೆಲ್ಟ್ ಹಾಪುಂಡು ಮಕ್ಕೊಂದು ಅಂಟು ಲಾಯ್ಕ್ ಬರ್ಪುಂಡು ಬಂದು ಪೇರ್ ಪಾಡೋನು ನಾನು ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಇತ್ತೆ ಎಣ್ಣೆಕ್ ರೋಸ್ ಎಸೆನ್ಸ್ ಪಾಡೊಂದುಲ್ಲೆ ಏನು ಪಿಂಕ್ ಕಲರ್ಡ್ ಮಲ್ದೆನಿಗಳು ಫಸ್ಟ್ ತುಯರ್ ಅಂಚಾದು ಏನು ರೋಸ್ ಎಸೆನ್ಸ್ಲ ಪಾಡೊಂದುಲ್ಲೆ ಒಂದು ಸರಿ ಮಿಕ್ಸ್ ಆಯ್ಬೇಕು ಅಂತೆ ಕಮ್ಮಿ ಎನಿಕಲೆ ತೋಜೊಂದುಂಡು ಏನು ಜಾಸ್ತಿ ಮಲ್ತೊಂದಿಜ್ಜಿ ಇತ್ತೆ ಗಣಪತಿ ಬರೋಂದುಂಡು ಗಣಪತಿಗೆ ಇಷ್ಟ ಆಯ್ನ ಮೋದಕಾನಿಗಳು ಪಿದೇಡು ಕನ್ಪು ನೆಡ್ದು ಹೆಚ್ಚಿನಗಳು ಗಣಪತಿ ಪೂರ ದೀಪರು ಇಲ್ಲಡು ಇಂಚನೆ ಒಂಜಿ ಟ್ರೈ ಮಲ್ತು ತೂವೊಲಿ ಮಸ್ತ್ ಈಸಿ ರೆಸಿಪಿ ಬೊಕ್ಕ ಟೇಸ್ಟ್ ಆಯ್ನ ಹಂಚಿತಿನ ರೆಸಿಪಿ ಬೊಕ್ಕ ಸುಮಾರು ದಿನ ಒಂಜಿ ಮುಜಿನಾಲ್ ದಿನ ಹಲ್ಲ ಆಪುಜಿ ಹೆಚ್ಚಾದ ಇಲ್ಲಡ್ ಮಲ್ಪನ ಗಣಪತಿ ಒಂಜರೆ ದಿನ ಜಾಸ್ತಿ ಅದಿಪ್ಪುನು ಅಂಚ ನಮಕ್ ಟೈಮ್ ಇಪ್ಪನ ದುಂಬುರ ಮಲ್ತದ ದೀವೊಲಿ ಪ್ರಸಾದ ಗುಂದೇನು ತೆನ್ನೆಕ್ ಫುಡ್ ಕಲರ್ ಆ್ಯಡ್ ಮಲ್ತೆ ಪಿಂಕ್ ಕಲರ್ ಪಾಡಿಯನ್ನ ಒಂಜೇ ಡ್ರಾಪ್ ಪಾಡ್ದೀನಿ ಒಂಜಿ ಡ್ರಾಪ್ಲ ಚೂರೆ ಪಾಡ್ದಿದೆ ಪಂಡ ಕಲರ್ ಮಸ್ತ್ ಅಂಡಲ ಎಡ್ಡೆ ಆಪುಜಿ ಒಕ್ಕ ಫುಡ್ ಕಲರ್ಲ ಜಾಸ್ತಿ ಯೂಸ್ ಮಲ್ಪರೆ ಬಲ್ಲಿ ಅಂಡ ನಮ್ಮ ಮಲ್ತಿನ ರೆಸಿಪಿ ಚೂರು ಪುರ್ಲು ತೋಜೋಣ ಅಣ್ಣ ಚೂರು ಕಲರ್ ಆ್ಯಡ್ ಮಲ್ಪೊಡ ಹಾಪುಂಡು ಸರಿ ಮಿಕ್ಸ್ ಮಲ್ತ ನೋಡು ನೀನು ಏನು ನೆಡ್ದುಂಬು ರೈಸ್ ಮೋದಕ್ಲ ಮಲ್ದಿತ್ತೆ ಐತ ರೆಸಿಪಿಲೆ ಅನ್ನಿಗಲೆಗ್ ಪಾಡ್ವೆ ಡಿಸ್ಕ್ರಿಪ್ಷನ್ಡ್ ಐತೆ ಒಂದೊಂಜಿ ಪ್ಲೇಟು ಪಾಡ್ತಿಗೆ ತುಂಡೇನು ಚೂರು ಚಪ್ಪೆ ಆವಡು ಮಸ್ತ್ ಬೆಚ್ಚ ಬೆಚ್ಚ ಇಪ್ಪ ನಮ್ಮ ಕೈ ಪತ್ತರ ಬಂಗ ಹಾಪುಂಡು ಮತ್ತು ಮೋದಕ್ದ ಶೇಪ್ಗೆ ತೊಂದೆ ನಿಂಚ ನೆಕ್ ಚೂರು ನೆಯ್ ಪೂಜೊಂದುಲ್ಲೆ ದೇಕ್ ಬಂಡ ಐಟ್ ಅಂಟರೆ ಬಲ್ಲಿ ಬಂದು ಮತ್ತು ಇಂಚ ಪಾಡ್ದು ಪ್ರೆಸ್ ಮಲ್ಪೊಡು ಮಾತ್ರ ಒಂದಿನ ರೆಡ್ ಎಕ್ಲ ಸರಿಯಾದ ಪಾಡೋನ್ಲೆ ಇಂಚ ಪ್ರೆಸ್ ಮಲ್ತರಡ ಕರೆಕ್ಟ್ ಅದು ಗೆಪ್ಪರೆ ಪೂರ ಲಾಯ್ಕ್ ಬರ್ಪುಣುಂದು ರೈಸ್ ಮೋದಕ್ಲ ಮಸ್ತ್ ಟೇಸ್ಟ್ ಆಪುಂಡು ಅವೆನ್ನ ನಿಗುಲು ಟ್ರೈ ಮಲ್ತದ್ದು ತೂಲೆ ನಿಗುಲು
ರೆಡ್ ಸೈಡಿಗೆಲ್ಲ ಪಾಡ್ದೇನು ಚೌತುದ್ ಪತ್ತೋಡು ಎಕ್ಸ್ಟ್ರಾ ಇತ್ತು ನಾನು ಪೂರ ಗೆಪ್ಪೋಡು ನಾನು ಮಿಡಲ್ ಒಂಜಿ ಹೋಲ್ದ ಲೆಕ್ಕ ಮಲ್ದೆ ಎಕ್ಕಿಟ್ಟೇನು ಕಟ್ ಮಲ್ತಿತ್ತಿನ ಪಿಸ್ತಾ ಪಾಡೊಂದುಲ್ಲೆ ಬೇತೆ ಏನೆಲ್ಲ ನಿಕುಲು ಡ್ರೈ ಫ್ರೂಟ್ಲ ಪಾಡೋಲಿ ಗುಲ್ಕಂದ್ಲ ಪಾಡೋಲಿ ತಂದೇನು ಪ್ಯಾಕ್ ಮಲ್ಪೋಡು ಪ್ರೆಸ್ ಮಲ್ಪಲೆ ಮೆಲ್ಲ ಗೆಪ್ಪೊಡು ಮಾತ್ರ ಗೆಪ್ಪನಾಗ ಒಂದು ಮಸ್ತ್ ಸಾಫ್ಟ್ ಉಂಡು ಅಂಚಾದ ಜೋರ್ಡು ಮಲ್ಪೊಡ್ಚಿ ಒಂತ ನಿಧಾನ ಉಡ್ತೆಪ್ಲೇನೆತ್ತ ಒಂದಿನ ತಲೆ ಒಂಜಿ ಸೈಡ್ ಎತ್ ಪುರ್ಲದ್ ಬೈದನ್ ಬಂದು ಮಗ ಕಲ್ಲರ್ಲ ಮಸ್ತ್ ಎಡ್ಡೆ ಇತ್ತಿನೆಟ್ಟು ಮಸ್ತ್ ಲಾಯ್ಕ್ ತೋಜೊಂದುಂಡು ಅಂಚ ಒಂಜಿನ ಸತಿ ಇಂಚ ಉಲ್ಟ ಪತ್ತ ನನಗೆ ಎಪ್ಪರ ಬರ್ಕೊಂಡು ಬತ್ತು ಜನ ಅಂದಾಂಡ ತಿರ್ತ ಮರ್ಗಿಲ್ಡ ಮೆಲ್ಲಡ್ದು ಇಂಚ ಗೆಪ್ಪಲೆ ತುಲೆನ್ನ ಮೋದಕ್ ರೆಡಿ ಆಂಡ್ ಮಸ್ತ್ ಈಸಿಲ ಉಂಡು ನಿಗುಲ್ಲ ಇಂಚ ಟ್ರೈ ಮಲ್ಪ್ಲೆ ನಮ್ಮ ಪಿದೇಡ್ದು ಇಂಚ ಏಪಲ ಪರ್ಬದ ಟೈಮ್ ಪೂರ ಓಲ ಜಾಸ್ತಿ ಅದು ಮಿಠಾಯಿ ಪೂರ ಆತೊಂಜಿ ಟೇಸ್ಟ್ ಅದು ಇಪ್ಪುಜಿ ಅಟ್ಟಡ್ದು ಇಲ್ಲಡೆ ಮಲ್ತಂದಂಡ ಸುಲಭಲ ಬಕ್ಕ ಟೇಸ್ಟ್ ಆಯ್ನ ಮಲ್ಪರೆ ಆಪುಂಡು ಜೊತೆ ಕೂಡ ಒರಿ ದಿನ ಮಲ್ತೊಂದುಲ್ಲೇನು ಎನ್ನ ಮೊದಕ್ ಶೇಪ್ದೆಲ್ಲ ಮಸ್ತ್ ಮಲ್ಲ ಉಂಡು ಅಂಚ ಜಾಸ್ತಿ ಆವಂದಿಜ್ಜಿನೆಟ್ಟು ಬೊಕ್ಕ ಏನು ಫಸ್ಟ್ ಟೈಮ್ ನಿಕಲೆಗ್ ತೋಜಾವನೆಟ್ಟ ಅಸ್ರ ಅದು ಏನು ಜಾಸ್ತಿ ಕ್ವಾಂಟಿಟಿಡ್ಗೆ ತೊಂದಿಜಿ ತಾರ ಇಲ್ಲ ಒಂತೆನೆಗೆ ತೊಂದೆ ನೆಕ್ಸ್ಟ್ ಓಲಾ ನಿಕಲೆಗ್ ಮೊದಕ್ದ ರೆಸಿಪಿ ಬೋಡಂಡ ಕಮೆಂಟ್ ಮಲ್ಪ್ಲೆ ಇತ್ತೆ ಪೂರ ಮೋದಕ್ಲ ಮಲ್ತಿದ್ಗೆ ತೊಂಡೇನು ಇನ್ನು ಮೋದಕ್ ರೆಡಿ ಆತನ ನಿಗುಲ್ಲೆಂಚ ಟ್ರೈ ಮಲ್ಪ್ಲೆ ನಿಗಲ್ಲೆಂಚ ಅನ್ಪಂದೆ ಕಮೆಂಟ್ ಮಲ್ಪ್ಲೆ ಏನು ಚೌತಿಡ್ ದುಂಬೆ ಮಸ್ತ್ ದುಂಬು ನಿಗಲ್ ಮಲ್ತು ತೋಜಾಂದುಲ್ಲೆ ಎರಿಗ್ಲ ಮಲ್ಪರೆ ಇತ್ತನ ಇಂಚ ಟ್ರೈ ಮಲ್ಪೊಲಿ ಗಣಪತಿಪುರ ಇಲ್ಲಡ ದೀತಿನಗಲಕ್ಕೆ ಮಸ್ತ್ ಈಸಿ ಆಪಿನ ಒಂದು ರೆಸಿಪಿ ನಿಗಲಿ ಇಷ್ಟ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಂಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.